ಇತ್ತೆ ನಮ್ಮ ತುಳುನಾಡ್ ಪೂರ ಬೇಸಾಯದ ಒಂಜಿ ಸೀಸನ್ ಪನೊಲಿ ಪಂಡ ಪೂರ ಹಳ್ಳಿಲೆಡ್ ಪೂರ ಪಂಡ ನಮಲ ಬೆನ್ನಿ ಉಂಡು ನಮಡ. ಆಂಡ ಇತ್ತೆ ಮಲ್ಪುಜಿ. ಉಂದು ತೂಲೆ ಬೇತಾಳ ಕಟ್ಟೆ, ಬೇತಾಳ ನೇಮ ಪೂರ ಪಾಡ್ದಿತ್ತೆ ಅಂಚ. ಆಂಡ ನಮ್ಮ ಬೆನ್ನಿ ಪೂರ ಮಲ್ಪುನು ಸುಗ್ಗಿದ ನೆಟ್ ಪಂಡ ಅಕ್ಟೋಬರ್ಡ್. ಇತ್ತೆ ಪೂರ ತೋಟದ ಬೇಲೆ ಮಲ್ತೊಂದುಲ್ಲ. ಪಂಡ ತೋಟೊಡು ತೂಲೆ ಮಸ್ತ್ ಪಜಿರ್ ಬೈದ್ಂಡ್. ಬೊಕ ಕಣಿ ಪೂರ ಕೆರೆತೊಡು. ದಾಯೆ ಪಂಡ ನೀರು ಬಾರೆ ಇಜ್ಜಿಂಡ ನೀರು ಪೂರ ನಮ್ಮ ತೋಟದುಲಾಯಿ ಬತ್ತುಂಡ ಕಂಗ್ಲೆ ಪೂರ ಹಾಳಾತೆ. ಅಂಚ ಕಣಿ ಬೊಕ ತೋಡು ಪೂರ ಕೆರೆತೊಂದಿತ್ತೇನೆ. ಅವೆನ್ ಪೂರ ಬಲ್ಲೆಲ ಬೈದ್ಂಡ್ ತೂಲೆ. ಅವು ಈ ತೋಟೊಡು ನಮ್ಮ ಗ್ರಾಸ್ ಕಟ್ಟಿಂಗ್ ಮಲ್ತುಂಡ, ಗ್ರಾಸ್ ಕಟ್ ಮಲ್ತುಂಡ ಅವು ಒಂಥರ ಐಕ್ ಎಂಚಿನ ಪನ್ಪೆರ್, ಉಂದು ಕುಡ ಅದು ಚಿಗುರ್ದು ಬರ್ಪುಂಡು. ಅವು ಗ್ರಾಸ್ ಕಟ್ಟಡ್ ಮಿತ್ತ್ ಕಟ್ ಮಲ್ಪುನಗ ಒಂಥರ ತೆಗುರುಂಡು. ಬೊಕ ಒಂಜಿ ರಡ್ಡ್ ಬರ್ಸ ಬೈದಿನ ಅತೆ ಗಾಳಿ ಮಲ್ಲ ಮಲ್ಲ ಕಂಗುಲು ಪೂರ ಬೂರ್ದ. ಅಂಚ ಕಂಗು ಬೂರ್ಂಡಲ ಐಟದಲ್ಲೇ ಬಜ್ಜೈ ಉಂಡತ್ತೆ. ದುಂಬಂದಂಡ ಪೂರ ಅವೆನ್ ದಕ್ಕೊಂದಿತ್ತುಂಡು. ಆಂಡ ಇತ್ತೆ ಅವೆನ್ ಉಂಡತ್ತೆ ಮೆಲ್ಲ ಸಿಪ್ಪೆ ದೆತ್ತುದು ನುಂಗಾಂಡ ಆಂಡ್. ಮೂಲು ಸಿಪ್ಪೆ ದೆತ್ತ್ ಐನ್ ನುಂಗದ ಅವು ಕರಿಗೋಟು ಮಲ್ಪೆರೆ ಆಪುಂಡು. ಅಂಚ ಒಯಿಲ್ನ ನಮ ದಕ್ಕೆರೆ ಇಜ್ಜಿ ದಾದೆಲ್ನ. ಅವು ಮಸ್ತ್ ಕಂಗುಲ್ಲ ಬೂರ್ದುಂಡು, ಬಾರಿ ಲಾಸ್ ತೂಲೆ. ಅವು ಪೊರ್ಕಂಡೆ ಲಕ್ಕುದು ಬೂರ್ದುಂಡು. ಪಂಡ ಗಾಳಿಲ ಬೊಕ ಈ ಐತ ಮಿತ್ತ್ ಪೂರ ಸಪುರ ಆದಿತ್ತುಂಡ ಅವು ಬೊಕಲ ಅದು ಈ ಗಾಳಿಗ್ ಉಂದು ಆದ್ ಬೂರುಂಡು. ಅಂಚ ಕೆಲವು ಮಲ್ಲ ಮಲ್ಲ ಕಂಗುಲು ಪೂರ ಅಂಚನೆ ಇತ್ತೆ. ಬೊಕ ಈ ಊರ್ದ ಕಂಗುಲು ಪೂರ ಸಪುರ ಆದ್ ಮಿತ್ತ್ ಪೋಪತ್ತ ಎತ್ತರ ಆದ್. ಅವು ಒಂಜಿ ಗಾಳಿಯನ್ನ ಬೂರ್ದು ಆಂಡ್ ಬೊಕ. ಅಂಚ ಪೂರ ಈ ಕೃಷಿನ್ ಪನ್ಪುನು ನಮ ಏತ್ಲಾ ಲಾಸ್ ಉಂಡು ಐಟ್. ಐಟ್ ನಿಲಿಕೆ ಕಾಸ್ ದೀವೊಂದೇ ಕೃಷಿಕ್ ಜಪ್ಪೊಡಾತೆ. ಇದುಲಿ ಬಜ್ಜೈಲ ಪೂರ ಈ ಸರ್ತಿ ಆತ್ ಮಲ್ಲ ಇಜ್ಜಿ, ಕಮ್ಮಿಂದೆ ಪನೊಲಿ. ರಡ್ಡ್ ವರ್ಷ ಆಪುಂಡಿಗೆ. ರಡ್ಡ್ ವರ್ಷ ಪೋಯಿ ಸರ್ತಿಲ ದಾಲ ಆತ್ ಮಲ್ಲ ಆತಿಜಿ. ಪೊಕ್ಕಡೆ ಅವು ದಾದನ ಇತ್ತೆದ ಈ ಹವಾಮಾನೊಟೆ ದಾದನ ಒಂಜಿ ಉಂದು ಆಪುಂಡು. ಬೊಕ ಒಂತೆ ನಮ್ಮ ತೋಟ ಒಂಚೂರು ಉಂದು ಬುಡ್ರೆ ಇತ್ತು, ಈಟ್ ಪಾಡ್ರೆ ಇತ್ತುಂಡು. ಒಂತೆ ದೈಕ್ ಒರಿದಿತ್ತುಂಡು. ಅವು ರಡ್ಡ್ ಒಂಜಿ ತಿಂಗೊಲು ದುಂಬು ಅವೆನ್ ಉಂದು ಮಲ್ತುಂಡು, ಗ್ರಾಸ್ಡ್ ಗ್ರಾಸ್ ಕಟ್ಟರ್ಡ್ ಕಟ್ ಮಲ್ತುಂಡು. ಅವು ಕುಡ ಬೈದುಂಡು ತೂಲೆ. ಬೇಲೆದಕ್ಲು ಒಂತೆ ರಜೆ ಪೂರ ಪಾಡ್ಯೆರ್. ಅಂಚ ಐನ್ ಪಾಡ್ರೆನೆ ಆತಿತ್ತಿಜಿ. ನಾ ಕುಡೊರ ಮಲ್ತುಂಡ ಅವು ರಡ್ಡ್ ರಡ್ಡ್ ಡಬಲ್ ಖರ್ಚಾತೆ. ಐಕ್ ಖಾಲಿ ಐತ ಮುದೆಲ್ನ ಒಂಚೂರು ಬುಡ್ಪಾಗ ಒಂತೆ ದೈಕ್ಲೆ ಮಾತ್ರ. ಮಸ್ತ್ ದೈಕ್ಲೆ ಇಜ್ಜಿ. ಒಂಜಿ 400 500 ದೈಕ್ಲೆ ಒಂತೆ ಕಮ್ಮಿ ಆದಿತ್ತು, ಪಾಡ್ದಿತ್ತಿಜಿ ಈಟ್. ಅಂಚ ಅವೆನ್ ಇತ್ತೆ ಐನ್ ಒಂತೆ ಮಲ್ತುದು ಐತ ಮುದೆಲ್ಗೆ ಪಾಡುನು. ಬೊಕ ಒಂಜಿ ಈಟೆಟ್ ಮರ್ದ್ ಬುಡ್ನಗ ಕುಡೊರ ಅವೆನ್ ದೆಪ್ಪೊಡತೆ. ಎಂಚಿನ ಪಜಿರು ಪಂಡ ಐಟ್ ನಂಕ್ ಕಾರ್ ಪಾಡ್ರೆ ಆಪುಜಿ. ಒಂಜಿ ತಿಂಗೊಲು ದುಂಬು ಆತ್ ಕ್ಲೀನ್ ಇತ್ತುಂಡು. ಇತ್ತೆ ತೂವನಗ ಗೊತ್ತೇ ಆಪುಜಿ ಅವು ಕ್ಲೀನ್ ಮಲ್ದನ ಇಜ್ಜಾಂದ್. ಪಂಡ ಕಳೆ ಗಿಡಕ್ಕುಲು ಪೂರ ಬಾರಿ ಬೇಗ ಬರ್ಪುಂಡು ತೂಲೆ. ಎಲ್ಲೆಲ್ಲೆ ದೈಕ್ಲೆಗ್ ಇಡೀಂದು ಅದು ಪೋತುಂಡು. ನನ ಮರಿಯಾಲ್ಡ್ ಬೊಕ ಬೇಲೆದಕ್ಲೆಗ್ ಅವ್ವೇ ಬೇಲೆ, ಅವೆನ್ ಬುಡ್ಪಾವುನನೆ ಬೇಲೆ. ಬೊಕ ಅಕಲ್ನ ರಜೆಲ ಈ ಮರಿಯಾಲ ಪಂಡ್ರೆ ಆಪುಜಿ. ಪೂರ ಜ್ವರ ಶೀತ ತೆಮ್ಮಂದು. ಇತ್ತೆನೇ ಒಂಜಿ ಜ್ವರ ಶೀತ ಉಂದು ಬತ್ತಿಗುಳ್ಳಿ ಬರ್ಸ ಬತ್ತಿಗುಳ್ಳಿ ಶುರು ಆಪುಂಡು. ಅವು ಆರೋಗ್ಯದ ದಾದಂದೆ ಪನಿಯಾರ ಆಪುಜಿ. ಜನ ಕಾಯಿಲೆಲೆ ಎಂಚಿನಂದೆ ಪಂಡ್ರೆ ಆಪುಜಿ. ಅಂಚನೆ ಮುಲ್ಲ ತೂಲೆ, ಮುಲ್ ನಮ್ಮ ಕಣಿ ಉಜಿರು ಕಣಿ ಅನ್ಪೆರ್ ನೆನ್ನ್. ಪಂಡ ಈ ದೈಕಲ್ನ ನಡು ನಡುಟು ನೀರು ಪೋಯೆರೆ ಕಣಿ ದೀಪುನು, ಐನ್ ಉಜಿರು ಕಣಿ ಅನ್ಪುನು. ಐಟ್ ಪಜಿರು ಬೈದುಂಡು ಮಸ್ತ್. ಅಂಚ ಫಸ್ಟ್ ಪಜಿರ್ನ್ ದೆತ್ತುದು ನೆಕ್ಸ್ಟ್ ಐನ್ ಕುಟ್ಟುಡು ಪೆರೆಸೊಂದು ಪೋಡು. ಅಂಚ ಪೊಂಜೆನಕ್ಲು ಪೂರ ನೆಂದು ಮಲ್ಪುನು ಪಜಿರ್ ದೆಪ್ಪೆರೆ. ಅವುಲ ಮುಳ್ಳು ಮುಳ್ಳು ಅಂದ್ ಪಂಡೊಂದು ಉಪ್ಪುವೆರ್. ಪಂಡ ಮುಳ್ಳುಲ ಬೈದುಂಡು. ಒಂಜಿ ನಾಚಿಗೆ ಮುಳ್ಳುದ ಟೈಪ್ ನೆಟ್ಟ್ ಏಂಬು ತೋಟಡ್ ಒಂತೆ ಕಡಿಮೆ ಇಜ್ಜಿಂಡ ಪೋಯಿ ಸರ್ತಿ ಪೂರ ಈ ಮೇಕ್ ಪೂರ ಮಸ್ತ್ ಬತ್ತಿತ್ತು. ಒಂಥರ ನಾಚಿಗೆ ಮುಳ್ಳುದ ಲೆಕ್ಕನೆ ತೂನ, ಹೈಬ್ರಿಡ್ ನಾಚಿಗೆ ಮುಳ್ಳು. ಅವು ಅಂಗಿಂಡೆ ಪತ್ತೊನ್ನು ಕೈಕೇ ಗಂತುನು ಆತ್ ಅಂಚ. ನೆಟ್ ಬೇತೆಲ ಬಲ್ಲೆ ಉಂಡು ತೂಲೆ. ಬೊಕ ತೂಲೆ ಬಜ್ಜೈದ ಚೆಪ್ಪು ಪಾಡ್ದನ ಪಾಡ್ನೆಡ್ದಾರ ನೀರು ಒಂಚೂರು ಐಕ್ ಒಯ್ತೊಂಡ ಎಡ್ಡೆ ಆಂಡ್ ಎಲ್ಲೆಲ್ಲೆ ದೈಕ್ಲೆ. ಪ್ರತಿಯೊಂಜಿಲ ನಮ್ಮ ದೈಕಲ್ನ ಮುದೆಲ್ಗ್ ಒಂತೆ ಯಾರೆಗಾಲ್ಡ್ ನಿನ್ನ ಪಾಂಡ ನೀರು ಪಾಂಡ ಶೋಕ ತೂಲೆ ಇಂಚ ಕೆರೆಪುಂಡು. ಬೊಕ ಅವು ಕೊಟ್ಟುಡು ಮಲ್ಪುನ ಅಂಜನಕ್ಲೆ ಆವಡತಿ ಪೊಂಜನಕ್ಲೆ ವಾ ಆಪುಜಿ. ಅವು ಚತ್ತಪೆ ಬೇರೆ ಕೆರ್ತೊಂದುಲ್ಲೆ. ಅವು ಈತ್ ಕ್ಲೀನ್ ಮಲ್ತ್ ಕೊರ್ಂಡ ಬೊಕ ನೀರು ಕ್ಲೀನ್ ಆದ್ ಪೋಪುಂಡು. ಇಜ್ಜಿಂಡ ದೈಕ್ಲೆಗ್ ಎರ್ಕಂಡ ದೈಕ್ಲು ಸೈಪ ಕುರಿಪುವ. ಇತ್ತೆ ಪೋಯಿ ಸರ್ತಿ ದೈ ನಡ್ತೇನೆ ತಮ್ಮ ತೊಯ್ಪದಿತ್ತೇನೆ. ಇಂಚ ನಡ್ಪುನು ಪೂರ ತೊಟ್ಟೆಡ್ ದೆತ್ತುದು. ಪಂಡ ತೊಟ್ಟೆಡ್ ಪಾಡ್ದು ಈ ಸರ್ತಿ ತೊಟ್ಟೆಡ್ ಪಾಡ್ದಂಡ ತವೆನ್ ತೊಯ್ಪದಿತ್ತೇನೆ. ಏರ್ಲ ತೂದಿತ್ತು ಚಂದ ಮಲ್ತ್ ತೂಲೆ. ಅಂತೆ ಕೃಷಿತ ಬಗ್ಗೆ ಅನುಭವ ಇತ್ತಿನಕ್ಲೆಗ್ ಗೊತ್ತಾಪುಂಡು. ಅನುಭವ ಇಜ್ಜಂದಿನಕ್ಲು ಒಂತೆ ಕಲ್ತೊನೊಲಿತ್ತು. ಅಂಚ ಒಂದು ಪರ ಪಂಡ ಈ ನಮ್ಮ ತೋಟೊಡು ಮಸ್ತ್ ಕಣಿಕುಲು ಉಪ್ಪುಂಡು. ಆಂಡ ಪೂರೆಲ್ನ ದಾಲ ಕೆರೆಪೊಂದಿಜ್ಜಿ. ದಾಯೆ ಪಂಡ ಮರಿಯಲ್ಡ್ ಮುಖ್ಯ ಮುಖ್ಯ ಕಣಿಕ್ಲೆನ್ ಒಂತೆ ಕೆರೆತ್ತುಂಡ ಐನ್ ನೀರು ಸರಾಗ್ ಪೋಪಿಲೆಕ ಮಲ್ತುಂಡ. ಬೊಕ ಬಾಕಿದಗ್ಲ್ ಬಾಕಿದಿನ ಪೂರ ನಮ್ಮ ಕೈಟೆ ನೆತ್ತ ಪಜಿರ್ ದೆತ್ತ್ ಪುಂಡ ಆಂಡ್. ಅವು ದಾಲ ಉಂದು ಆಪುಜಿ. ವೆಜ್ಜಿಂದ ಇತ್ತುಂಡ ಮಲ್ಲ ಕಷ್ಟ. ತೂಲೆ ಮಸ್ತ್ ಕಂಗುಲ್ಲ ಬೂರ್ದುಂಡು. ಕೆಲವು ಈ ಬಜ್ಜೈ ಜಾಸ್ತಿ ಇಂದು ಆಂಡ ಅವುಲ ಮಗುರುವ. ಪಂಡ ತೋಟೊಡು ಮೇನ್ ಕಣಿ ಬೊಕೊಂಜಿ ಸಪೋರ್ಟಿಂಗ್ ಕಣಿ ಇಂದು ಸಪೋರ್ಟಿಂಗ್ ಕಣಿ ಮಲ್ಲ ಮಣ್ಣಿ ಮಲ್ಲತ್ತು. ಆಂಡ ಅವೆನ್ಲ ಒಂಚೂರು ಕೆರೆತ್ ಬುಂಡ ಎಡ್ಡೆ ಆಪುಂಡು. ಕೆಲವು ದಿನ ಬುಡೊಡು, ಕೆಲವು ದಿನ ಮಲ್ಲೆನ್ ಮಾತ್ರ ಕೆರೆತ್ತನ್ನಾಂಡ್. ದಾಯೆ ಪಂಡ ಎಲ್ಯನ ಖಾಲಿ ನಮ ಕೆರೆ ಪುಡ್ನಿಜ್ಜಿ, ಐತ ಬಜಿರ್ ದೆತ್ತ್ ಬುಂಡಲ ಯಾವು, ನೀರು ಐಟೆ ಪೋಪುಂಡು. ಮಲ್ಲ ಕಣಿಕ್ಲೆಡ್ ಮಾತ್ರ ದೆತ್ತ್ ಅವು ನೀರು ಎರ್ಕಂಡ ದೈ ಪೂರ ಅವು ಎಲ್ಯ ದೈಕ್ಲು ಇತ್ತುಂಡ ಸೈಪ. ಮಲ್ಲ ದೈಕಂಡ ನೀರು ಎರ್ಕುಂಡು ಅತ್ತೆ, ನೀರು ಎರ್ಕೆರ್ಲ ಬಲ್ಲಿ ಅತ್ತೆ. ಮರಿಯಾಲಡ್ ಪೂರ ನೀರು ಎರ್ಕಂಡಲ ಬಜ್ಜೈ ಪೂರ ಬೊಕ್ಕ ಕುರಿದು ತಾಲ್ದು ಬೂರುಂಡು. ಅಂಚ ಆಯ್ನಾತ್ ಜಾಗ್ರತೆ ಆವೊಡು ಐತ ಬಗ್ಗೆ ಎಲ್ಲ. ಉಂದುತ್ತಲ್ಲಿ ಮಲ್ಲ ಕಣಿಲ ಉಂಡು, ಬೊಕ್ಕ ಎಲ್ಯ ಕಣಿಲ ಉಂಡು. ಮಲ್ಲ ಕಣಿತೇನು ಫಸ್ಟ್ ಬೆರೆತ್ ಐಡ್ ಬೊಕ್ಕ ಎಲ್ಯ ಕಣಿತೇನು. ಎಲ್ಯ ಕಣಿತೇನು ಖಾಲಿ ಪೆರಾಯರ ಆಪುಂಡು ಕೈಟೆ. ಮಲ್ಲೇನಂಡ ಒಂಚೂರು ಕೊಟ್ಟುಡು ಕೆರೆಪ್ಪೊಡು. ಬಾಕಿ ದಿನಂಡ ಕೆರೆಪ್ಪೊಡು ಇಜ್ಜಿ, ಖಾಲಿ ನಮ್ಮ ಪಂಡತ್ತೆ ಇಲ್ಲೇನಂದಂಡ ಖಾಲಿ ಕೈಟೆ ಪೆರೆದು ಉಂಡಾಂಡ ಐತ ಪಜೀರ್ನ ಪೂರ. ಉಂದುತ್ತಲ್ಲಿ ಮಲ್ಲ ಕಣಿ ನಿನ್ನ ಅರ್ಧ ಕೆರೆತ್ತದಾತುಂಡು, ಬೊಕ್ಕ ಪಜೀರ್ ಪೂರ ದೆತ್ತಾತುಂಡು. ಮಲ್ಲ ಕಣಿ ತೂ ನನಗೆ ಗೊತ್ತಾಪುಂಡು, ಅಗೆಲ್ಲ ಅದು ಉಪ್ಪುನತ್ತೆ. ಅಂಚ ಆಯ್ತಾ ಆ ಮೇಕ್ ಈ ಮೇಕ್ ದೈಕ್ಲು ನಡ್ತುಂಡು. ಉಂದು ತುಲೆ ನಮ್ಮ ಜಾಲ್ಡ್ ಇತ್ತಿನ ಕುಕ್ಕುದ ಕುಕ್ಕುದ ಮರ ಎಂತ ಇಪ್ಪದಿತ್ತೆ. ಪೋಯಿ ಸರ್ತಿ ಎಂಕ್ಲು ಪೂರ ನೆತ್ತ ಕುಕ್ಕುನು ಉಪ್ಪಡ್ ಪೂರ ಪಾಡ್ದಿತ್ತ. ಮಾಮಿ ಬತ್ತು ಉಪ್ಪಡ್ ಪಾಡ್ದಿರು ಪೂರ ತೊಯ್ಪದಿತ್ತೆ ಅಂತ. ಈ ಸರ್ತಿ ಉಪ್ಪಡ್ ಪಾಡ್ದಿಜ. ಬೊಕ್ಕ ಅವು ಪರಂದುಂಡಲ ಇಟ್ಟು ಪುರಿಯೆ ಆಪುಂಡು ದಾದಾನಪ್ಪ. ಆಯ್ತಾ ಚಟ್ನಿ ಅಂಡ ಎಡ್ಡೆ ಆಪುಂಡು. ಪರಂದೆರ ದೇರು ಇನ್ನು ದೆತ್ತದೇ ಮಲ್ಪೊಡು. ಆಂಡ ತೂವನಗ ಎಲ್ಲಿ ಎಲ್ಲಿ ತೋಜುಂಡು. ಪೂರ ಪಕ್ಕಿಲೆ ಪೂರ ತಿಂದುದುಲೆ ಪೂರ ಬೂರ್ದುಂಡು ನೆಟ್ಟೆ. ಪರಂದುಂಡು ಎಂಕ್ಲು ತಿಂತಿನೇಜ. ಉಂದುತ್ತಲೆ ನಮ್ಮ ಮುಂಚಿದ ದೈ. ಆನೆ ಸರ್ತಿ ನಾವು ಸೈಪುಂಡು ನೆನ್ನುದಿತ್ತೆ. ಆಂಡ ಐಕ್ ಒಂಚೂರು ಮಣ್ಣು ಪಾಡ್ದಿನ್ನೇ ನೀವು ಮಲ್ಲೆ ಆತುಂಡುಲ್ಲ ಅಂತೆ. ಐಟ್ ಪೂಲ ಆತುಂಡು ಇಜ್ಜಿಂಡ ಆಪುಜಿ ನೆನ್ನುದಿತ್ತೆ. ಇಲ್ಲದ ಕೈತಲ್ದ ಮಾತ್ರ ಇಟ್ಟು ಆತೀನಿ. ಐಟನ ಮುಂಚೆ ಆತುಂಡು ರಡ್ಡ್ ಟೈಪದ. ಉಂದು ನಮ್ಮ ತಿರ್ತು ತರಕಾರಿ ದೊಟ್ಟು ನಡ್ತಿ ನಾವು. ನೆಕ್ಸ್ಟ್ ಒಂದು ತುಲೆ ಕ್ಯಾವೆಂಡಿಶ್. ಈ ಸರ್ತಿ ಕ್ಯಾವೆಂಡಿಶ್ದ ಕೈಲೇಜಿ ಒಂಜಿ ಇತ್ತು, ಒಂಜಿ ರಡ್ಡ್ ಅವಕ್ಕ ಒಂದು ಆಂಡ್. ಅವು ಪಂಡ ಅವೇನು ನಮ್ಮ ಬೇತೆ ಕಡೆಟ್ ನಡುಡು ಒಂಜೇ ಕಡೆಟ್ ಇತ್ತುಂಡ ಆತುಂದು ಒಂಥರ ಕುಂಟು ಸಿರಿದ ಲೆಕ್ಕ ಬರ್ಪುಂಡು. ಉಂದುತ್ತಲೆ ಆತ್ ಎಡ್ಡೆ ಬೈಜಿ, ಸಾಧಾರಣ ಉಂಡು. ಬೊಕ್ಕೊಂಜಿ ಕಡೆಟ್ ದಾಲ. ಓಕೆ ಬಂದುಲೆ, ನಾನೊಂಜಿ ವಿಡಿಯೋ ತಿಕ್ಕುವ. ದಯಮಲ್ತು ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ. ನಮಸ್ಕಾರ.